ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಬಂಗುಡೆ ಮಸಾಲ ಫ್ರೈ ಮಲ್ಪುಗ ಮಸ್ತ್ ಕೊಡಕ್ಕೆ ಅದು ಉಪ್ಪು ಪುಳಿ ಖಾರ ಒಯ್ತಂದು ಭಾರಿ ಶೋಕದ ಮಸಾಲ ಫ್ರೈ ಮಸ್ತ್ ಸುಲಾಬಡ್ ಮಲ್ಪರ ಹಾಪಡು ಬಲೆ ಎಂಚ ಮಲ್ಪನೊಂದು ತೂಕ ಮೂಲು 1 ಚಮಚ ಕೆಂಪು ಮುಂಚಿದ ಪುಡಿ ಪಾಡಿಯೆ 1/4 ಚಮಚ ಮಂಜುಳದ ಪುಡಿ 1 ಚಮಚದಾತು ಉಪ್ಪು ಬೊಕ ಒಂಜಿ ಮಲ್ಲ ಲಿಂಬೆ ಪುಳಿತ ನೀರು ಈತೇನು ಪಾರ್ದು ಅಂತ ದಪ್ಪದ ಪೇಸ್ಟ್ ಮಲ್ಪುಗ ಮೂಲು ಇತನಕ್ಕೆ ನಾನು ಮೀನು ಪಾಡೊಂದುಲ್ಲೆ ಮೂಜಿ ಹದಾತ ಬಂಗುಡೆದ ತುಂದಾನು ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ತು ದಿಂಚ ಕಟ್ ಮಲ್ಪೊಡು ಇತನಕ್ಕೆ ಲಾಯ್ಕಡು ಮಸಾಲೆ ನಮ್ಮ ತಾಗಗ ಪೂರ ಉಲಾಯಿ ಆಯ್ತಾ ಕಟ್ಟು ತೊಲೆ ಎಲ್ಲ ಪೂರ ಶೋಕುಡು ಮಸಾಲೆ ಪೋಡು ಒಂಜಿ 20 ನಿಮಿಷ ನಮ್ಮ ಮ್ಯಾರಿನೇಟ್ ಮಲ್ಪರೆ ದೀಕ ಮುಲಿಯಲ್ಲಿ ಮಿಕ್ಸಿ ಜಾರ್ದು ತುಂದೆ ನಿಕ್ಕ ಒಂಜಿ ಎಲೆಡ್ಮ ಮುಂಚಿ ಒಂಜಿ ಮಲ್ಲ ಚಮಚೋಡು ಕೊತ್ತಂಬರಿ 1/4 ಚಮಚ ಜೀರಿಗೆ ಒಂಜಿ 1/4 ಚಮಚದಾತು ಎಡ್ಡೆ ಮುಂಚಿ 1/4 ಚಮಚ ಮಂಜುಳದ ಪುಡಿ ಮೂಲಿಯಾನು ಒಂಜಿ ನೀರುಳ್ಳಿ ಆಜಿ ಬೆಳ್ಳುಳ್ಳಿದ ತುಂದೆ ಒಂಜಿ ಲಿಂಬೆ ಪುಳಿತ ಸೈಜ್ದ ಪುಳಿದ ತುಂದೆ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಒಂಜಿ ಅರ್ಧ ಇಂಚಿದಾತು ಇತ್ತೆ ಒಂದಿನ ಪೂರ ಪಾಡ್ದು ನಮ್ಮ ಒಂಜಿ ಲಾಯ್ಕದ ಪೇಸ್ಟ್ ಮಲ್ಪುಗ ಮೂಲು ಜಾಸ್ತಿ ನೀರಾರೆ ಬಲ್ಲಿ ಹದ ಗಟ್ಟಿದ ಪೇಸ್ಟ್ ಮೂಲಿಯನ್ ಬಣಲೆ ತೀಯೆ ಒಂದು ಬೆಚ್ಚ ಅನ್ನಗ ಒಂಜಿ 3 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಇದು ಎಣ್ಣೆ ಬೆಚ್ಚ ಅನ್ನಗ ಒಂದು ಮೀನಿನ ಫಸ್ಟ್ಗೆ ಫ್ರೈ ಮಲ್ಪುಗ ಒಂದು 3 ಮೀನೆಲ್ಲ ಇಂಚ ತೀದು ಅದೋಟು ಫ್ರೈ ಮಲ್ಪುಗ ಮಸ್ತ್ ಫ್ರೈ ಲಾರ ಬಲ್ಲಿ ತೋಲೆ ಇದು ಕಾಯಿಂಡೆ ಯಾವ ಒಂದು 2 ಸೈಡ್ಲೆತ್ತೆ ಕಾಯ್ದುಂಡು ಇದು ಒಂದೇ ನಮ್ಮ ದೆಪ್ಪುಗ ಮಸಾಲೆ ಕರೆಂಟರೆ ಬಲ್ಲಿ ಮೂಲು ಮತ್ತು ಹದ ಫ್ರೈ ಅಂಡೆ ಯಾವು ದಯಪಂಡು ಒಂದನ್ನು ಕೂಡ ನಮ್ಮ ಅವೇನು ಬೇಪವ ಐಕೆ ಮತ್ತು ಒಂದೊಂದು ಎತ್ತೇನು ಇದು ಒಂದೇ ಬನ್ನಲೆಗೆ ಬೇವ್ರ ಸೊಪ್ಪು ಪಾಡೊಂದುಲ್ಲೆ ಮತ್ತು ಬೇವ್ರ ಸೊಪ್ಪನ್ನು ಒಂಚೂರು ಪೊರ್ತು ಫ್ರೈ ಮಲ್ಪುಗ ಬೇವ್ರ ಸೊಪ್ಪು ಕಾಯಿಂಡು ಇತ್ತೆ ನಮ್ಮ ಒಂದಕ್ಕೆ ಮಲ್ತಿತ್ತಿನ ಮಸಾಲೆನ ಪಾಡ್ಗ ಅರೆಪುನು ಚೂರು ನೀರು ಪಾಡ್ಗ ಒಂಜಿ 1/4 ಲೋಟದಾತು ಇತ್ತೆ ಒಂದು ಮಸಾಲೆ ನಮ್ಮ ಲಾಯ್ಕಡು ರೋಸ್ಟ್ ಮಲ್ಪೊಡು ಚೂರು ಉಪ್ಪು ಪಾಡಿಯ ಮೂಲ ಅರ್ಧ ಚಮಚ ಇತ್ತೆ 10 ನಿಮಿಷ ಒಂದಿನ ಇಂಚೆನೆ ರೋಸ್ಟ್ ಮಲ್ಪೊಡು ಒಂದು ಗಟ್ಟಿ ಆವಡು ಮಸಾಲೆ ತುಲೆ 10 ನಿಮಿಷ ಆಂಡು ಲಾಯ್ಕಡು ಅರೆಪು ಕಾಯ್ದುಂಡು ಇತನೆಕ್ಕೆ ಅನ್ನಡೆ ಮೀನನ್ನು ದೀವೊಂದುಲ್ಲೆ ಮೂಜಿ ಮೀನೆಲ್ಲ ಇಂಚ ತೀದು ಒಂದು ಅರೆಪು ನಿತ್ತೈತೆ ಮೇಲ್ಗೆ ಒಂದೊಂದೆನೆ ಪಾಡ್ಗ ಜಾಗ್ರತೆಡು ಪಾಡುಡು ನಾವು ಮೀನು ತುಂಡಾಪನ ಚಾನ್ಸ್ ಉಂಡು ಸೈಡ್ ಅರೆಪುನು ಪಾಡ್ಗ ಒಂದು ನನ್ನ ಸರ್ವ್ ಮಲ್ಪನಾಗ ಮಲ್ಪೊಲಿ ಒಂದು ಇಂಚನೆ ಪಾಡ್ದಿತ್ತೆ ದೀಕ ಮಸಾಲ ಫ್ರೈ ರೆಡಿ ಆಂಡು ಫ್ರೆಂಡ್ಸ್ ಮಲ್ತು ತೂಲೆ ಒಂದು ನಿಕ್ಲಿಗೆ ಖಂಡಿತ ಇಷ್ಟ ಆವು ಆತ ಟೇಸ್ಟಿ ಆತಂಡು ಉಪ್ಪು ಪುಳಿ ಹೋಯ್ತೊಂದು ಎನ್ನ ಚಾನಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.